ನಮಸ್ಕಾರ ಮಾತೆರೆಗ್ಲ ಇನಿ ಎಂಕುಲು ಒಂಜಿ 10ನೇ ಎಪಿಸೋಡ್‌ಗು ಬೈದ ಇದ ಮುಟ್ಟದ ಎಂಕಲ್ನ ಒಂಜಿ ರಡ್ಡರೆ ತಿಂಗೊಲ್ದ ಜರ್ನಿ ತೂನಗ ಎಂಕಲ್ಗೆ ಎಡ್ಡೆ ವ್ಯೂಸ್‌ಲು ಬರೊಂದುಂಡು ಆಂಡ ಸಬ್ಸ್ಕ್ರೈಬರ್‌ನಕುಲು ಆತ್ ಆವೊಂದಿಜ್ಜೆರ್ ಅಂಚಾದ್ ನಿಕಲ್ಡ ಒಂಜಿ ಎಂಕಲ್ನ ಒಂಜಿ ಭಿನ್ನಪುದಾದ ಪಂಡ ನಿಕುಲು ಈ ವಿಡಿಯೋ ತೂಪಿನಕುಲು ಸಬ್ಸ್ಕ್ರೈಬ್‌ಲ ಮಲ್ತಲ್ಡ ಎಡ್ಡೆ ಎತ್ತುಂಡು. ಇನಿ ಒಂಜಿ 10ನೇ ಎಪಿಸೋಡ್‌ದ ವಿಶೇಷೋಡು ಒಂಜಿ ರಡ್ಡು ಪಾತೆರ ತುಳುನಾಡ್‌ದ ಇತಿಹಾಸದ ಬಗೆಟ್ ಪಾತೆರ್ಗ ಪಂದ್ ಇನಿ ಅನ್ಕುಲ್ಲೊಂದೆ. ತುಳುನಾಡ್‌ದ ಇತಿಹಾಸ ಪನ್ನಗ ನಮಕ್ ಇತಿಹಾಸ ಬರಿತಿನಕುಲು ಮಸ್ತ್ ಉಲ್ಲೆರ್. ತುಳುನಾಡ್‌ದ ಇತಿಹಾಸನೇ ಬರಿತಿನಕುಲು ಮಸ್ತ್ ಉಲ್ಲೆರ್. ನಮ್ಮ ಗಣಪತಿರಾವ್ ಐಗಳ್ ಆವಡ್ ಅಲ್ತುರ್ದು ಪತ್ತಿನಕುಲು ಐಡ್ದು ಬೊಕ್ಕ ನಮ್ಮ ಸಾಲೆತ್ತೂರು ಬರೆತೆರ್, ಬಿ.ಎ. ಸಾಲೆತ್ತೂರು. ಐಡ್ದು ಬೊಕ್ಕ ಗುರುರಾಜ್ ಭಟ್ ಬರೆತೆರ್. ಐಡ್ದು ಬೊಕ್ಕ ನಮ್ಮ ಕೆ.ವಿ. ರಮೇಶ್, ಪೊಳಲಿ ಶೀನಪ್ಪ ಹೆಗ್ಡೆ ಇಂಚಿನಕುಲು ಮಸ್ತ್ ಜನ ಮಸ್ತ್ ರೀತಿಡ್ ತುಳುನಾಡ್‌ದ ಇತಿಹಾಸನ್ ಬರೆರೆ ಪುನೆಪು ಬೈದೆರ್. ಅವು ಕನ್ನಡಡು ಬೊಕ್ಕ ಇಂಗ್ಲಿಷ್‌ಡ್ ತುಳುಟು ಬರಿತಿನಕುಲು ಏರ್ಲ ಇಜ್ಜಿಂದೆ ಪನೊಲಿ ಬರೆದಿತ್ತುಂಡಲ ಸಂಪೂರ್ಣ ಇತಿಹಾಸ ಪಂದ್ ಏರ್ಲ ಬರೆತಿಜೆರ್. ಒಂಜಿ ರಡ್ಡ್ ರೀತಿಡ್ ಇಜಿಂಡ ಒಂಜ ಸ್ಥಳ ಪುರಾಣದ ರೀತಿಡ್ ಇಜಿಂಡ ಸ್ಥಳ ಇತಿಹಾಸದ ರೀತಿಡ್ ಕೆಲವು ಬರೆತಿನ ತುಳುಟು ಪುರ ನಮಕ್ ತಿಕ್ಕುಂಡು. ಅವು ಅತ್ತಂದೆ ಈ ಇತಿಹಾಸಲಿನ ವಿಷಯಡು ರಡ್ಡ್ ಪಾತೆರ ತೂವರೆ ಪೋಂಡ ನಮ ಇತಿಹಾಸನು ವಾರೀತಿ ಬರೆತೆರ್ ಪಂಡ ಇದ ಮುಟ ಬರೆತಿನ ಇತಿಹಾಸಲು ಪೂರ ಆಳ್ವಿಕೆ ಮಲ್ದಿನಕಲ್ನ ಇತಿಹಾಸ. ನಮಕ್ ರಡ್ಡ್ ರೀತಿದ ಇತಿಹಾಸಲುಂಡು. ನಮ ಪರತಿರಿ ಪಂದ್ ನಮ ದಾದ ಪನ್ಪನ ಅವು ರಡ್ಡ್ ರೀತಿ ಉಂಡು. ಒಂಜಿ ಆಳ್ವಿಕೆ ಮಲ್ದಿನಕಲ್ನ ಇತಿಹಾಸ, ಕುಡೊಂಜಿ ಜನಸಾಮಾನ್ಯರ್ನ ಇತಿಹಾಸ. ತುಳುನಾಡ್‌ದ ಇತಿಹಾಸಡ್ ನಮಕ್ ತಿಕ್ಕುನೆ ಆಳ್ವಿಕೆ ಮಲ್ದಿನಕಲ್ನ ಇತಿಹಾಸ ಮಾತ್ರ ಸಾಹಿತ್ಯ ಪ್ರಕಾರಡ್ ತೂವರೆ ಪೋಂಡ. ಆಳು ಪೇರ್ ಇತ್ತೆರ್, ಆಳು ಪೇರ್ ಇಂಚಪುರ ಮಲ್ತೆರ್, ವಿಜಯನಗರದಕುಲು ಬತ್ತೆರ್, ಟಿಪ್ಪು ಸುಲ್ತಾನ್ ಬತ್ತೆ, ಹೈದರ್ ಅಲಿ ಬತ್ತೆ, ಟಿಪ್ಪು ಸುಲ್ತಾನ್ ಬತ್ತೆ, ಕೆಳದಿದಕುಲು ಬತ್ತೆರ್. ನಮನ ಆಕ್ರಮಣ ಮಲ್ದಿನಕುಲು ಮಲ್ದಿನಂಚಿನ ಕೆಲವು ವಿಷಯಲೆನ ಬಗೆಟ್ ಮಾತ್ರ ನಮಕ್ ತಿಕ್ಕುನತ್ತಂದೆ ನಮ್ಮ ಜನಕುಲ್ನ ಜೀವನ ಶೈಲಿ ಎಂಚ ಇತ್ತುಂಡು, ನಮ್ಮ ಜನಕುಲು ಎಂಚ ಬದುಕೊಂದಿತ್ತೆರ್, ನಮ್ಮ ಜನಕುಲ್ನ ಪದ್ಧತಿಲು ಎಂಚ ಇತ್ತುಂಡು, ನಮ್ಮ ಜನಕುಲ್ನ ಸಂಸ್ಕೃತಿದ ಬಗೆಟ್ ಎಂಚಿನ ಇತ್ತುಂಡು, ನಮ್ಮ ಮೂಲ ಇತಿಹಾಸ ದಾದ ಉಂಡು ಅವಿನ್ ಬರೆತಿನಕುಲು ಮಸ್ತ್ ಕಮ್ಮಿ. ಅವೇಕ್ ನಮಕ್ ಓ ರೀತಿದ ದಾಖಲೆಲ್ಲ ಇಜ್ಜಿ ದಾಖಲೆ ಪಂಡ ಇತ್ತೆ ನಾರ್ಮಲಿ ಇತಿಹಾಸ ಬರೆಪಿನಕುಲು ವಾ ರೀತಿದ ದಾಖಲೆಲೇನ್ ತೂಪೆರ್ ಪಂಡ ಶಾಸನ ಆಧಾರಿತ ದಾಖಲೆಲ್ ತೂಪೆರ್. ಇಜಿಂಡ ದುಂಬು ಬರೆದಿದಿತ್ತುಂಡ ಅವೇನ್ ತೂಪೆರ್. ಬೇತೆ ಬೇತೆ ವಿಧಾನಲುಂಡು. ನಮಕ್ ತುಳುವೆರ್ನ ಇತಿಹಾಸ ಬೇಸ್ ತುಳುನಾಡ್‌ದಕುಲು ಎಂಚ ಇತ್ತೆರು ಪನ್ಪಿನ ಇತಿಹಾಸ ದಾಖಲಾತ್ಮಕವಾದ ಉಪ್ಪುನು ನಮ್ಮ ಪಾಡ್ದನೊಲೆಡ್. ಆಂಡ ಇತಿಹಾಸಕಾರರು ಈ ಪಾಡ್ದನೊಲೆನ ಸೀರಿಯಸ್ ಆದ್ ಗೆತ್ತೊಂದು ಅವೇನೊಂಜಿ ಇತಿಹಾಸದ ಆಕರ ಪಂದ್ ಅವೆನ್ ಅಕುಲು ತೂತಿನೇ ಇಜ್ಜಿ. ಉದಾಯಗ ತೂತುಜೆರು ಪಂದೆಂಕ್ ಅವು ಕೆಲವರ ನಮಕ್ಲ ಎನ್ನೊಂಡು ಪಾಡ್ದನೊಲಿ ಕೆಲವು ಉತ್ಪ್ರೇಕ್ಷೆಲು ಉಪ್ಪುಂಡು. ಆ ಉತ್ಪ್ರೇಕ್ಷೆಲೆನ್ ಬರಿಕದಿದ್ ನಿಜವಾಯಿನ ದಾದ ಕತೆ ಉಂಡು ಅವೆನಾತೆ ಪೆಜ್ಜಿಂಡ ಅದಗ ನಮಕ್ ತಿಕ್ಕುಂಡು. ಓ ಇಂಚಿನ ಗುತ್ತು ಇತ್ತುಂಡು, ಈ ಗುತ್ತುಡು ಇಂಚಿನ ಜನ ಇತ್ತೆರ್, ಈ ಗುತ್ತು ಇಂಚ ದೈವ ಬತ್ತುಂಡು ಖಾಲಿ ಆತೆ ಮಾತ್ರ ಉಪ್ಪುನತ್ತು. ಐಟ್ ಕೆಲವು ನಮಕ್ ಸಾಮಾಜಿಕ ಪದ್ಧತಿಲು ತೂವರೆ ತಿಕ್ಕುಂಡು. ಆಯ್ಟ್ ನಮಕ್ ನಮ್ಮ ಸಮಾಜ ಎಂಚ ಇತ್ತುಂಡು ತೂವರೆ ತಿಕ್ಕುಂಡು. ಇಂಚಿನ ಮಸ್ತ್ ವಿಷಯಲು ಪಾಡ್ದನೊಲಿಡ್ ಉಂಡು. ಆತೆ ಅತ್ತಂದೆ ರಾಜ್ಯರೆಡ್ದುಲ ಜಾಸ್ತಿ ಜನಸಾಮಾನ್ಯರ್ನ ವಿಷಯಲು ಏರ್ ಅನ್ಯಾಯಗು ಆತೆರ ಅನ್ಯಾಯಗು ಒಳಗಾತೆರ ಅಂಚಿನಕಲ್ನ ವಿಷಯಲು ನಮಕ್ ಜಾಸ್ತಿ ಪಾಡ್ದನೊಲಿಡ್ ತೂವರೆ ತಿಕ್ಕುಂಡು. ಇಂಚಿನ ಇತಿಹಾಸನು ಕಟ್ಟುನ ವ್ಯವಸ್ಥೆ ನಮ್ಮ ತುಳುನಾಡ್ ಆವೊಡು. ಅವು ಅತ್ತಂದೆ ಕೆಲವು ವಿಷಯಲು ಎಂಚಿನಂಡು ಪಂಡ ನಮ್ಮ ಕಲ್ಪುನ ನಮಕ್ ಶಾಲೆಡಂತೂ ಇತಿಹಾಸನ್ ಕಲ್ಪುನಂಚಿನ ಅವಕಾಶನೇ ಇತ್ತಜಿ. ತುಳುನಾಡದ ಇತಿಹಾಸನ್ ಕಲ್ಪುನಂಚಿನ ಅವಕಾಶನೇ ಇತ್ತಜಿ. ಆಂಡಲ ನಮ್ಮ ಇಂಟ್ರೆಸ್ಟೆಡ್ ನಮ್ಮ ಕೆಲವು ಪುಸ್ತಕಲೇನು ಪೂರ ಓದುನಗ ಕೆಲವುಕ ನಮಕ್ ಕತೆಕುಲು ಪಾಪ್ಯುಲರ್ ಆದ್ ಬೈದಿನ ಕತೆಕುಲು ಉಪ್ಪುಂಡು. ಇತ್ತೆ ನಮ್ಮನ ಆಳ್ವಿಕೆ ಮಲ್ತೊಂತಿನ ಈ ತುಂಡು ರಾಜರ್ನಕುಲು ಏರುಲ್ಲೆರ್. ಇಲ್ಲೆಲ್ಯ ಸಾಮ್ರಾಜ್ಯ ಪತ್ತೊಂದು ಮುಲ್ಕಿದ ಸಾವಂತೆರ್ ಆದುಪ್ಪು, ಇಜಿಂಡ ಬೆದ್ರದ ಚೌಟೇರ್ನಕುಲು ಆದುಪ್ಪು, ಬಂಗಾರ ಸೇರ್ನಕುಲು ಆದುಪ್ಪು, ಅವೇನುಡ್ದ ಅಜಿಲೇರ್ನಕುಲು ಆದುಪ್ಪು ಇಂಚ ಪುರ ಕೆಲವು ಇಲ್ಲೆಲ್ಯ ಅರಸೇರ್ನಕುಲು ನಮ್ಮನ ಆಳ್ವಿಕೆ ಮಲ್ತೊಂದಿತ್ತೆರ್. ಅಕಲ್ನ ನಡುಟ್ಲ ಭಯಂಕರ ಯುದ್ಧೋಲು ಪೂರ ಆವೊಂದಿತ್ತೆರ್. ಅವುಲ ಕೆಲವು ದಾಖಲೆಲು ನಮಕ್ ಪಾಡ್ದನೊಲೆಡ್ ತಿಕ್ಕುಂಡು. ಇತ್ತೆ ನಮ್ಮ ಮುಲ್ಕಿದಲ ಚೌಟೇರೆಗ್ಲ ಇತ್ತಿನಂಚಿನ ಕೆಲವು ವೈಮನಸ್ಸು ದಾದ ಉಂಡು. ಮುಲ್ಕಿದಲ ಮುನ್ಕೂಡ್ದ ಬಳ್ಳಾಲಗ್ಲ ಇತ್ತಿನಂಚಿನ ಕೆಲವು ಪ್ರಾಬ್ಲಮ್ಸ್ಲು ಪೂರ ದಾದ ಉಂಡು. ಅವು ಪೂರ ನಮಕ್ ಕಾಂತಬರ ಬುಧವಾರನಕಲ್ನ ಪಾಡ್ದನೊಡೆ ತಿಕ್ಕುಂಡು. ಅಲ್ತಿರ್ದು ನಮಕ್ ಅವು ಒಡೆಮುಟ ತಿಕ್ಕುಂಡು ಪಂಡ ಆ ಪಾಡ್ದನದ ಆಧಾರೊಡೆ ನಮ್ಮ ಅವೆನ್ ಟ್ರೇಸ್ ಮಲ್ತೊಂದು ಪೋಂಡ ಕಾಂತಬರ ಬುಧವಾರನಕಲ್ನ ಕಡೇತ ಅಕೇರಿದ ಯುದ್ಧ ಅವು ಪಟ್ಟೆ ಗ್ರಾಮಡ್ ಆಪಿನಿ. ಪಟ್ಟೆ ಗ್ರಾಮಡ್ ಅವು ಚೌಟೇರೆಗ್ಲ ಬೊಕ್ಕ ಈ ಮುಲ್ಕಿ ಸಾವಂತೆರ್ನಕಲೆಗ್ಲ ಆಪಿನಂಚಿನ ಯುದ್ಧದ ವಿಷಯ ಬರ್ಪುಂಡು. ಪಟ್ಟೆ ಉಪ್ಪುನಂಚಿನ ಗ್ರಾಮಡ್ ಚೌಟೇರ್ನಕುಲು ಬತ್ತು ಅದಗದಾಯಗ್ ಯುದ್ಧ ಮಲ್ತೆರ್ ತೂವರೆ ಪೋಂಡ
ಐಟ್ ದುಂಬುದ ಕೆಲವು ಕಾಂತಬಾರ ಬೂದಬಾರ ನಕಲ್ನ ಕತೆ ತೋಂಡ ಐಟ್ ಕಾಂತಬಾರೆ ಬೂದಬಾರೆಗ್ ಪುಲ್ಲು ಪೆರ್ಗಡ್ತಿ ಕೊರ್ಪಿನ ಪಾತೆರೊನಾರ್ ನಡಪವಂದೆ ಕೊರ್ನದಾಗ ಐಟ್ ಬೂದಬಾರೆ ಮೊಕಲೆನ್ ಬುರ್ದು ಕಾರ್ಲದ ಬೈರವರ ಸರ್ ನಡೆ ಪೋಪೇರು ಅವ್ಲು ಆಶ್ರಯಗೆ ತೊನ್ವೇರು. ಅದಾಗ ಅಲ್ಪದ ಕೆಲವು ಕಾರ್ಲದ ಯುದ್ಧದ ಸುದ್ದಿಲು ಬರ್ಪುಂಡು. ಅಲ್ತರ್ದು ಕೂಡ ಪಿರ ಬರ್ಪೇರು ಮೂಲು ಆಪಿನ ಕೆಲವು ಯುದ್ಧದ ಸುದ್ದಿಲು ಬರ್ಪುಂಡು. ಕಾರ್ಲದ ಯುದ್ಧ ಐಕ್ ಮುಲ್ಕಿ ಸಾವಂತೇರ್ನಕುಲು ಪೋತಿನ ಯುದ್ಧ ಅವು ಪುರ ಒವು ಉಂದು ನಮ ತೂವರೆ ಪೋಂಡ ಐಟಲ ನಮಕ್ ಕೆಲವು ಇತಿಹಾಸದ ಕೆಲವು ಸಂಗತಿಲು ತೋಜಿದು ಬರ್ಪುಂಡು. ಇಂಚ ನಮಕ್ ಬೊಡಾಯಿನ ಅಂಚಿನ ಇಂಚಿನ ವಿಷಯಲ್ ತಿಕ್ಕೊಂಡು ಯಾನು ಕುಡೊಂಜಿ ಗಣಪತಿರಾವ್ ಐಗಳ್ನ ಪುಸ್ತಕಡು ಮಾತ್ರ ತೂತೀನಿ. ಬೇತೆ ಇತಿಹಾಸಕಾರ್ಯರು ಒಂದೇನು ಅವೇನು ದಾಯಗ ಬುಡ್ತೀರನ್ನು ಗೊತ್ತುಜ್ಜಿ ಅವಳ ಒಂಜಿ ಪಾಪ್ಯುಲರ್ ಸ್ಟೋರಿ ಲೆಕ್ಕ ಉಂಡು. ದಾದಾಂಡ ಪಂಡ ಅಬ್ಬಕ್ಕನ ನಮಕ್ ವಿಷಯ ಮಾತೆರೆ ಗೊತ್ತುಂಡು. ಅಬ್ಬಕ್ಕನ ಕಾಲೋಡು ಆಯಿನಂಚಿನ ಪೋರ್ಚುಗೀಸರ್ ನಟ್ಟುಗು ಯುದ್ಧ ಅವು ಕಾಲಿ ನಮಕ್ ಅಬ್ಬಕ್ಕ ಪಂಡ ಆತೆಟ್ಟು ಮಾತ್ರ ತೆರೆದಂಡು. ಅಬ್ಬಕ್ಕ ಮಲ್ದಿನ ಬಾಕಿದ ಬೇಲೆಲ್ ನಮಕ್ ಗೊತ್ತುಜ್ಜಿ. ಅಬ್ಬಕ್ಕ ಕೆಲವು ದೈವಸ್ಥಾನಲೇನು ಕಟ್ಟಾದೇರು, ಅಬ್ಬಕ್ಕ ಕೆಲವು ದೇವಸ್ಥಾನಲೇನು ಜೀರ್ಣೋದ್ಧಾರ ಮಲ್ದೇರು, ಆತೆ ಅತ್ತಂದೆ ಮಸೀದಿಲೆಲ್ಲ ಕಟ್ಟಾದೇರು. ಆತೆ ಅತ್ತಂದೆ ಒಂಜಿ ವಿಶೇಷವಾಯಿನ ವಿಷಯದಾದ ಪಂಡ ಅಬ್ಬಕ್ಕನ ಕಾಲೋಡು ಅಂತರ್ಧರ್ಮ ವಿವಾಹದ ಬಗೆಟ್ ಅಬ್ಬಕ್ಕ ಕೊಡ್ತಿನಂಚಿನ ನ್ಯಾಯ ತೀರ್ಮಾನ ಉಂಡು. ಮುಗವೀರ್ಯರ್ನ ಒರಿ ಆಣ್ ಜೈನೇರ್ನ ಪೊಣ್ಣನ್ ಅದಗದ ಲೆಕ್ಕೋಡು ಲವ್ ಮಲ್ತದು ಮದ್ಮೆ ಆಪಿನ ವಿಷಯಗಳು ಜೈನೇರ್ನ ಫುಲ್ಲು ವಿರೋಧ ಒಪ್ಪುನಾಗ ಅದಾಗ ಅಬ್ಬಕ್ಕ ಕೆಲವು ನಿರ್ಣಯ ಮಲ್ದಿನಂಚಿನಲ ದಾಖಲೆಲು ಉಂಡು. ಒಂದು ಪೂರ ನಮಕ್ ಮೂಲ ಇತಿಹಾಸ ರಾಜಕೀಯ ಇತಿಹಾಸ ಅತ್ತಂದೆ ತುಳುನಾಡದ ಸಾಮಾಜಿಕ ಇತಿಹಾಸ ನೆಟ್ಟು ತೆರೆಯುಡು. ಐದು ಬುಕ್ಕ ಅಬ್ಬಕ್ಕ ಒಂಜಿ ಮಗಲಿತ್ತೋಲು ಆ ಮಗಲ್ನ ಬುದರೆ ತಿರುಮಲ ದೇವಿ ಅಬ್ಬಕ್ಕ ಬಂಡ ಕುಡಂಜಿ ಒಂದೇತ ಕತೆತ ಒಂಜಿ ಅಡ್ಡೋಗು ಅಬ್ಬಕ್ಕ ಬಂಡ ಖಾಲಿ ಒರ್ತಿ ಇತ್ತಿನತ್ತು ಅಬ್ಬಕ್ಕ ಬಂಡ ಒಂಜಿ ಪಟ್ಟದ ಪುದರ್ ಒಂದು ಮಸ್ತ್ ಇತಿಹಾಸಕಾರ್ಯರು ಪಂತೇರು. ಅಕಲ್ನ ಮೂಲ ಪುದರ್ ಬೇತೆ ಪುಡು ಪಟ್ಟದ ಪುದರ್ ಅಬ್ಬಕ್ಕ ಪಂದ ಅದು ಪುಣಂಚ ಸುಮಾರು 4-5 ಅಬ್ಬಕ್ಕನ ಕೊಲು ಚೌಟಿಯರ್ನ ವಂಶೋಡು ಇತ್ತೇರು ಬಂದು ಪನ್ಪೇರು. ನಮ್ಮ ಪೋರ್ಚುಗೀಸರ್ ನಟ್ಟುಗು ಯುದ್ಧ ಮಲ್ದಿನಿ ಒಂಜಿ ಅಬ್ಬಕ್ಕ ಕೆಲವೇರು ಪನ್ಪೇರು ರಡ್ಡ ಅಬ್ಬಕ್ಕ ಇತ್ತೇರ ಇಟ್ಲ ಅಪ್ಪೆಲ್ಲ ಮಗಲ್ಲ ಅಂದು ಅಂಚ ಐಟ್ ಕೆಲವು ಗೊಂದಲುಂಡು. ಅಂಡ್ ಅಬ್ಬಕ್ಕ ಪನ್ಪಿನ ಒಂಜಿ ಪಟ್ಟದ ಪುದರ್ ಅಂಚೆನೆ ಈ ಅಬ್ಬಕ್ಕನ ಮಗಲ್ ತಿರುಮಲ ದೇವಿ ಪನ್ಪಿನಾರು ಚೌಟೆ ನಮ್ಮ ಬೆದ್ರದ ಚೌಟೇರ್ನ ಪೊತ್ತಿಗೇಡು ಆಳ್ವಿಕೆ ಮಲ್ತೊಂದು ಉಪ್ಪುನಾಗ ತಿರುಮಲ ದೇವಿಗ್ಲ ಕಾರ್ಲದ ಭೈರವರಸ ರಾಜಗ್ಲ ಒಂಜಿ ಯುದ್ಧ ನಡಪುಂಡು. ಪಂಡ ಅಕಲೆಗೆ ಒಂಜಿ ವೈಮನಸ್ಸು ಬರ್ಪುಂಡು. ವೈಮನಸ್ಸು ಬತ್ತದವು ಯುದ್ಧ ಮುಟ್ಟ ಪೋನಾಗ ತಿರುಮಲ ದೇವಿ ತನ್ನ ಸೈನ್ಯದ ಕುಲಿಯರುಲೇರು ಆರ್ನ ಪ್ರಧಾನಿ ಆದಿತ್ತಿನ ನಾಳ್ನಪ್ಪಯ್ಯನ್ ಪನ್ಪಿನರೇನು ಅಂಚೆನೆ ಆರ್ನ ಸೈನ್ಯದ ತಿಮ್ಮನಾಯಿಗೆರು ಬೊಕ್ಕ ಪದ್ಮನಾಯಿಗೆರು ಪನ್ಪಿನ ಕಲೆಯನ್ನು ಪೂರ ಕಟ್ಟೊಂದು ಇಂಚ ಮೊಕಲ್ನ ಒಂಜಿ 4 ಜನತ 4 ತುಕುಡಿ ಲೆಕ್ಕ ಮಲ್ತದು ಮೊಕಲು ಯುದ್ಧಗ್ ಬೋಪೇರು. ಅಂಚ ತಿರುಮಲ ದೇವಿ ಸಾಣೂರ್ದಲ್ಪ ಯುದ್ಧ ಮಲ್ತೊಂದು ಉಪ್ಪುನಾಗ ಭೈರವರಸೆಗ್ ಅವು ತೆರೆದು ಬರ್ಪುಂಡು. ತಿರುಮಲ ದೇವಿ ಸಾಣೂರ್ದಲ್ಪ ಉಳ್ಳೇರು ಪಂದು ಭೈರವರಸೆ ಅಡೆಗೆ ಪೋದು ಆರ್ನ ಮಿತ್ ಅಟ್ಯಾಕ್ ಮಲ್ತದು ಅರೇನು ಕೆರ್ಪೆ ಅವು ಒಂದು ಕತೆ ಅಡೆಗೆ ಮುಗಿಯುಜಿ. ಭೈರವರಸೆ ತಿರುಮಲ ದೇವಿನ ಕೆರ್ಪಿನ ಕತೆ ಇಡೆಗೆ ಮುಗಿಯುಜಿ. ಐದು ಬೊಕ್ಕ ದಾದ ಆಪುಂಡು ಪಂಡ ತಿರುಮಲ ದೇವಿನ ಮಂಡೇನು ಕಟ್ಟು ಮಲ್ತದು ಅಕುಲು ಕಾರ್ಲಗು ಕೊನಪೇರು. ಕಾರ್ಲದ ಅಡೆಗು ಕೊನೋದು ಅವೇನು ಶೂಲೊಡು ಏರಾದು ದೀದುಪ್ಪುವೇರು. ತಿರುಮಲ ದೇವಿನ ಮಂಡೇನು ಕಟ್ಟು ಮಲ್ತು ಶೂಲೊಡು ಏರಾದು ದೀದುಪ್ಪುವೇರು. ಶೂಲೊಡು ಏರಾದು ದೀನೇನು ತಿರುಮಲ ದೇವಿ ಚೌಟೇರ್ನ ರಾಣಿ ಆದಿತ್ತಿನಾರು ಆಳ್ವಿಕೆ ಮಲ್ತೊಂದಿತ್ತಿನಾರು ಆರ್ನ ಮಗೆ ಚಿಕ್ಕರಾಯ ಪನ್ಪಿನ ಎತ್ತೆ ಮಗನ ಒರಿ ಸೈನ್ಯೋಡಿತ್ತಿನಾಯೆ ಆ ಮಂಡೇನು ಅವ್ಲು ಇತ್ತಿನ ಕಾರ್ಲಡಿತ್ತಿನ ಮಂಡೇನು ಅಲ್ತಿಡ್ದು ಮೆಲ್ಲ ಎಂಚಾಂಡಲ ತಪ್ಪಾದ ಕಂತದ್ದು ಬೊಕ್ಕಾರಿಗೆ ಅಂತ್ಯ ಸಂಸ್ಕಾರ ಮಲ್ಪುವೇರು. ಇಂಚಿದು ನಮಕ್ ಒಂದು ತಿರುಮಲ ದೇವಿನ ಒಂಜಿ ಕತೆ ಅಬ್ಬಕ್ಕನ ಮಗಲ್ ಪನ್ಪಿನಾರ್ನ ಕತೆ. ಆಂಡ ನಮ್ಮ ತೂವರೆ ಪೋಂಡ ಅಬ್ಬಕ್ಕಗ್ಲ ಚೌಟೇರೆಗ್ಲ ಬಂಗಾರ ಸೇರ್ನ ಕಲೆಗ್ಲ ಅಕಲೆಗ್ಲ ಆವೊಂದಿತ್ತುಜಿ. ಒಂದು ಚೌಟೇರೆಗ್ಲ ಕಾರ್ಲದ ಭೈರವರ ಸೇರ್ನ ಕಲೆ ನಡತಿನ ಯುದ್ಧ ಅಂಚೆನೆ ಚೌಟೇರೆಗ್ಲ ಬಂಗಾರ ಸೇರ್ನ ಕಲೆಗ್ಲ ಒಂದು ಯಾಪ ಅಬ್ಬಕ್ಕಗ್ಲ ಅಬ್ಬಕ್ಕನ ಕಂಡನಗ್ಲ ಲಕ್ಷ್ಮಪ್ಪರಸ ಬಂಗರಾಜಗ್ಲ ಆ ಒಂಜಿ ಮನಸ್ತಾಪ ಬತ್ತ ಅಕಲ್ನ ವೈವಾಹಿಕ ಜೀವನ ಹಾಳಾದು ಅದಗಡ್ದಿಂಚಿ ಅಕಲೆಗೆ ಇರುವೆರೆಗೆ ಆಪುಜಿ. ಬಂಗಾರಸರ್ ನಕಲ್ ಬೊಕ್ಕ ಪೋರ್ಚುಗೀಸರ್ ನಕಲ್ನ ಒಂಜಿ ಒಂದೆಕ್ ಪೋದು ಅಬ್ಬಕ್ಕನ ವಿರುದ್ಧವಾದ ಹೋರಾಟ ಮಲ್ದಿನಲ ಉಂಡು. ಈ ಬಂಗಾರ ಸೇರ್ನ ಅಲ್ಪ ಕಾಮರಾಯೇ ಇತ್ತೀನಿ ಈ ಕಾಲೋಡು ತಿರುಮಲ ದೇವಿನ ಕಾಲೋಡು ಕಾಮರಾಯ ಇತ್ತೀನಿ ಲಕ್ಷ್ಮಪ್ಪರಸ ಬಂಗಾರಸನ್ನ ಅರುವದೆ ಕಾಮರಾಯನ ತಂಗಡಿ ಇತ್ತೋಲು ಕಾಮಲದೇವಿ ಪನ್ಪಿನಾನು. ಈ ಕಾಮಲದೇವಿನ ಈ ಕಾರ್ಲದ ಭೈರವರಸೆ ರಡ್ಡನೇ ಭೈರವರಾಯಗು ಏರು ತಿರುಮಲ ದೇವಿನ ಕೆರಿಯನ ಮಂಡ್ಯರಾಪಯನ ಆ ಭೈರವರಾಯಗು ಮದ್ಮೆ ಮಲ್ಪುನು ಪಂದು ತಾಳಿ ಬಂದಪುರ ಆದಿತ್ತುಡು. ಆಂಡ ಯಾಪ ಈ ತಿರುಮಲ ದೇವಿನ ಕೆರ್ಪಿನ ಸುದ್ದಿ ಬತ್ತಂಡ ಅದಗ ಬಂಗಾರ ಸೇರು ಅಕಲಿಗೆ ಚೌಟೇಡು ತೂಂಡ ಆವೊಂದಿತ್ತುಜಿ ಆಂಡಲ ಕಾರ್ಲದ ಭೈರವ ಅರಸ ನಟ್ಟುಗು ಇತ್ತಿನ ಮದ್ಮೆನೆ ಕ್ಯಾನ್ಸಲ್ ಮಲ್ಪುವೆರು.
ಆಯನ ತಂಗಡಿಗೆ ಇತ್ತಿನ ಮದ್ಮೇನೆ ಕ್ಯಾನ್ಸಲ್ ಮನ್ಪುವೆರ್. ಇಂಚಿನ ಶ್ರೀಹತ್ಯೆ ಮಲ್ದಿನಾಯಗ್ ಯಾನ್ ಎನ್ನ ತಂಗಡಿನ ಕೊರ್ಪುಜಿ ಒಂದು ಉಂದು ಒಂಜಿ ವ್ಯವಸ್ಥೆ ಎಂಚ ಎತ್ತನ್ ಪಂಡ ಅಕಲೆಗ್ ಆವೊಂದಿತ್ತ ಜಿತ್ತೆ ಮೂಲು ಚೌಟೆರ್ ಬಂಗಾರಸೆರ್ ಕಾರ್ಲದಕುಲು. ಚೌಟೆರೆಗ್ ಬಂಗಾರಸೆರ್ಡಲ ಆವೊಂದಿತ್ತುಜಿ ಕಾರ್ಲದಕಲ್ಡಲ ಆವೊಂದಿತ್ತುಜಿ. ಆ ಕಾರ್ಲದಕಲ್ಡ ಆವೊಂದಿತ್ತಿನೆಕ್ಕ ಅಕಲೆಗ್ ಯುದ್ಧ ಆಯಿನಿ. ಅಂಚನೆ ಬಂಗಾರಸೆರಿಗ್ ಚೌಟೆರ್ಡ ಆವೊಂದಿತ್ತುಜಿ. ಕಾರ್ಲದರಸೆರ್ಡ ಎಡ್ಡೆ ಎತ್ತುಂಡು ಅಂಚಾದಾಕುಲು ಮದ್ಮೆ ಸಂಬಂಧ ಮಲ್ತೀನಿ. ಆಂಡಲ ಕಾರ್ಲದರಸೆರ್ ಚೌಟೆರ್ನ ರಾಣಿನ ಆ ಒಂಜಿ ಕ್ರೂರ ರೀತಿಡ್ ಕೆರ್ನೆಕ್ ಮೂಲು ಮದ್ಮೆ ಕ್ಯಾನ್ಸಲ್ ಆಂಡ್. ಈ ಕತೆ ಒಂದು ಕತೆ ನಮಕ್ ಗೊತ್ತುಜಿ. ಒಂದು ನಮ್ಮ ಇತಿಹಾಸದ ಕತೆಕುಲು ಉಂದೆನ್ ನಮ್ಮ ಒಲ್ಲ ಶಾಲೆಡ್ ಕಲ್ಪುನಂಚಿನ ಅವಕಾಶ ನಮಕ್ ತಿಕ್ಕುದುಜಿ. ಈತೆಕ್ಕೆ ಉಂತುಜಿ ಇತ್ತೆ ಚಿಕ್ಕರಾಯಗ ಆರ್ನ ಅಪ್ಪೆನ್ ಭೈರವ ಅರಸೆ ರಡ್ನೆ ಭೈರವರಾಯೆ ಕೆರಿಯೆ ಪನ್ಪಿನ ಒಂಜಿ ಇತ್ತುನದ ಐಕೋಸ್ಕರ ಚಿಕ್ಕರಾಯೆ ಭೈರವರಾಯನ ವಿರುದ್ಧ ಇಕ್ಕೇರಿದ ವೆಂಕಟಪ್ಪ ನಾಯಕ ನಡೆ ಪೋದು ವೆಂಕಟಪ್ಪ ನಾಯಕನ ಸಹಾಯಗೆ ತೊಂದು ಕೂಡ ಕಾರ್ಲದ ಮಿತ್ತು ಆಕ್ರಮಣ ಮಲ್ಪುವೆರ್. ಅದಗ ವೆಂಕಟಪ್ಪ ನಾಯಕೆ ಕಾರ್ಲದ ಮಿತ್ತು ಈ ಚೌಟೇರ್ನ ಕಲ್ನ ಸಹಾಯಗ್ಲ ಅಂಚೆನೆ ಚೌಟೇರ್ನ ಸಂಬಂಧಿಕಲ್ನ ಕೊಯ್ತೆರು ಸೊರಲ ಅರಸೇರ್ನ ಕುಲು ಅಕಲ್ನ ಪೂರ ಸಹಾಯಗೆ ತೊಂದು ಹೊನ್ನೆ ಕಂಬುಲದ ಅರಸೇರ್ನ ಕಲ್ನಲ ಸಹಾಯಗೆ ತೊಂದು ಮೂಲು ಕಾರ್ಲದ ಮಿತ್ತು ಆಕ್ರಮಣ ಮಲ್ತದು ಕಾರ್ಲನು ವಶ ಮಲ್ಪುವೆರ್. ಒಂದು ವೆಂಕಟಪ್ಪ ನಾಯಕೆ ಇಕ್ಕೇರಿದ ವೆಂಕಟಪ್ಪ ನಾಯಕೆ ಸುರೂಕಾದ್ ನಮ್ಮಡೆ ಬತ್ತು ನಮ್ಮ ಭೂಮಿದ ನೇರ ಆಳ್ವಿಕೆ ಮಲ್ತೀನಿ. ಒಂದು ನಮ್ಮನೆ ಲೆಪುಡಾಯಿನಿ ಅಂಡ್ ಅವು ಲೆಪುಡಾಯಿನೆಕ್ ನಮ್ಮನೆ ಪಂಡ ಚೌಟೆ ಅರಸರ್ನ ಕುಲಕನೆ ಲೆಪುಡಾಯಿನಿ ಅಂಡ ಲೆಪುಡಾಯಿನೆಕ್ ಒಂಜಿ ರೀಸನ್ ಇತ್ತಂಡು ಇಂಚೆಂಚ ಪುರ ಐಟು ಭೈರವರಸರ ಆಯನ ಸೋಪಾದು ಆಯನ ಕೆರ್ಪೇರು ಐಡ್ದು ಬೊಕ್ಕ ಅಲ್ತಿರ್ದು ಆಕುಲು ದಿಗ್ವಿಜಯ ಮಲ್ತೊಂದು ಬನ್ನಗ ಮುಲ್ಕಿ ಸೀಮೆನ ಆಕುಲು ಆಕ್ರಮಣ ಮಲ್ಪುನ ಪೊರ್ತುಡು ಇಂಚಿ ಸೈಡ್ ಚೌಟೇರು ಬರ್ಪೇರು ಬೆದ್ರೆದ ಸೈಡ್ ಅಂಚಿಡ್ ಮೊಕುಲು ಈ ಪಡುವಿದ್ರಿ ದಲ್ಪಾದು ಬನ್ನಗ ಮುಲ್ಕಿರ್ದು ತುದೆದಾದ ಉಂಡು ಆ ತುದೆತ ಫುಲ್ಲು ಕನೆಕ್ಷನ್ನೇ ಮುಲ್ಕಿದ ರಾಜೇರ್ನಕುಲು ಕಟ್ಟು ಮಲ್ಪುವೆರ್. ಅಂಡ್ ಅಕುಲು ತುದೆ ತಾಂಟದು ಬರಂದಿಲಕವೇನೆ ತೂಪೇರು ಮುಲ್ಕಿನ ಆಕ್ರಮಣ ಮಲ್ಪರೆ ಬಲ್ಲಿಂದು. ಅದಾಗ ಪಟ್ಟೆ ಗ್ರಾಮೋಡು ಅವಳು ಯುದ್ಧ ನಡಪುಂಡು. ಆ ಯುದ್ಧೋಡು ಕಾಂತಬಾರೆ ಬುಧಬಾರನಕುಲು ಭಾಗವಹಿಸಾದರು. ಆ ಯುದ್ಧೋಡೆ ಕಾಂತಬಾರೆಗ್ ಸಿವಿಯರ್ ಅದು ಪೆಟ್ಟಾಪಿದಿ ಒಂದು ಪೂರ ಉಂಡು. ಒಂದು ಪೂರ ನಮ್ಮ ಇತಿಹಾಸೋಡು ಇತ್ತಿನ ಒಂದು ಖಾಲಿ ಪಾಡ್ದನ ಆಧಾರಿತ ಕತೆಕುಲತ್ತು ಈ ಪಾಡ್ದನ ಪತ್ತೊಂದೇ ಇತಿಹಾಸ ರಚನೆ ಮಲ್ಪೊಲಿ. ಅಂಚನೆ ಮುಲ್ಕಿದ ರಾಣಿ ಪಂದೋರ್ತಿತ್ತೇರು ಚೆನ್ನಮ್ಮ ದೇವಿ ಪನ್ಪಿನ ಒಂಜಿ ರಾಣಿ ಕಾರ್ನಾಡದ ಆಳ್ವಿಕೆ ಮಲ್ತೊಂದಿತ್ತೇರು ಪಂಡ ಸಿಮಂತೂರುರ್ದು ಯಾಪ ಮೊಕುಲು ಬತ್ತೇರ ಇಂಚಿ ಬನ್ನಗ ಕಾರ್ನಾಡದ ಆಳ್ವಿಕೆ ಕಾರ್ನಾಡ್ ಪಂಡ ಕೋಟೆಕೇರಿ ಆ ಒಂಜಿ ರೀಜನಡ್ ಅಕುಲು ರಾಜಧಾನಿ ಮಲ್ತದ ಆಳ್ವಿಕೆ ಮಲ್ತೊಂದಿತ್ತೇರು. ಆರ್ಲ ಈ ಕೆಳದಿದ ಕಲ್ನ ಇಕ್ಕೇರಿದ ಕಲ್ನ ವಿರುದ್ಧವಾದ ಅಕಲ್ನನೆ ಒಂಜಿ ಸೈನ್ಯದ ಕೆಲವು ಅಲಯನ್ಸಸ್ ಪೂರ ಮಲ್ತದು ಅಕಲ್ನ ಎಗೇನ್ಸ್ಟ್ ಮಲ್ತೇರು. ಆಂಡ ಮುಲ್ಕೆಡಿತ್ತಿನ ಕೋಟೆನ ಅಕುಲು ಪೂರ ಪುಡತ್ತದು ಕಡಿಕ್ಲ ಮುಲ್ಕಿ ಅಕಲ್ನ ವಶಕ್ಕೂ ಬರ್ಪುಂಡು ಇಕ್ಕೇರಿದ ಕಲ್ನ ವಶಕ್ಕೂ ಬರ್ಪುಂಡು. ಒಂದು ಕತೆ ಕುಲು ಪೂರ ನಮಕ್ ನಮ್ಮ ಸ್ವಾತಂತ್ರ್ಯಗೋಸ್ಕರ ಹೋರಾಟ ಮಲ್ದ ಸ್ವಾತಂತ್ರ್ಯ ಪಂಡ ಒಂಜಿ ರೀಜನ್ದ ಸ್ವಾತಂತ್ರ್ಯ ಪನ್ಪಿನಿ ಒಂದು ದೇಶದ ಕಾನ್ಸೆಪ್ಟ್ ಇಜ್ಜಿ ಮುಲ್ಕಿ ಪಂಡ ಅಲ್ತ ಒಂಜಿ ವರ್ಮ ಮಾಗಣೆದ ಒಂಜಿ ಸೀಮೆದ ಒಂಜಿ ಕಾನ್ಸೆಪ್ಟ್. ಅವಳು ನಮಕ್ ಸ್ವಾತಂತ್ರ್ಯ ಏರ್ನ ಮಿತ್ತು ಅವು ಕನ್ನಡದ ಕಲ್ನ ಮಿತ್ತು ಸ್ವಾತಂತ್ರ್ಯ ಆದುಪ್ಪು ಇಜಿಂದ ನಮ್ಮ ಆಳ್ವಿಕೆ ಮಲ್ಪನ ಬೇತೆ ತಮಿಳ್ನಾಡದ ಕಲ್ನ ಮಿತ್ತು ಸ್ವಾತಂತ್ರ್ಯ ಆದುಪ್ಪು ಅಕಲ್ನ ವಿರುದ್ಧವಾದ ನಮ್ಮ ರೀಜನ್ನ ನಮ್ಮ ಒರಿಪಾವರೆ ಮಲ್ತೊಂದಿನಂಚಿನ ಹೋರಾಟೋದು ಇಂಚ ಒಂದು ಒಂಜಿ ನಮ್ಮ ಇತಿಹಾಸಲು ಇಂಚಿನ ಮಸ್ತ್ ಇತಿಹಾಸದ ಸಂಗತಿಲು ನಮ್ಮ ತುಳುನಾಡು ಉಂಡು. ಒಂದು ಪುರ ನಮಕ್ ಸಾಧಾರಣವಾದ ಓಲ್ಲ ಕಲ್ಪರೆ ತಿಕ್ಕುಜಿ ನಮ್ಮ ಅಲ್ಪ ಮುಲ್ಪ ಕೇಂದು ತೆರಿದು ಪುರ ಇಂದನ ತೆರಿಯೋನಾಡು ಹಾಪುಂಡು. ಇಂಚಿನ ಪುರ ಕೆಲವು ವಿಷಯಲೇನು ತೂವೊಂದು ಬನ್ನಗ ನಮ್ಮ ಇತ್ತೆ ಸೀಮೆ ಅಂದು ಬಂಡೆ ಸೀಮೆ ಪಂಡದಾದ ಕೆಲವು ಮಾಗಣೆಲು ಸೇರ್ದು ಸೀಮೆ ಹಾಪಿನಿ ಮಾಗಣೆ ಪಂಡದಾದ ಕೆಲವು ಗ್ರಾಮೋಲು ಸೇರ್ದು ಮಾಗಣೆ ಹಾಪಿನಿ ಗ್ರಾಮ ಕೆಲವು ಊರುಲು ಸೇರ್ದು ಹಾಪಿನಿ ಊರು ಕೆಲವು ಕೇರಿಲು ಸೇರ್ದು ಕೇರಿ ಕೆಲವು ಇಲ್ಲುಲು ಸೇರ್ದು ಒಂತ ಇಲ್ಲಿತ್ತಿನ ಜಾಗ ಕೇರಿ ಹಾಪುಂಡು ಕೆಲವು ಕೇರಿಲು ಊರು ಹಾಪುಂಡು ಊರುಡ್ದು ಬೊಕ್ಕ ಗ್ರಾಮ ಹಾಪುಂಡು ಗ್ರಾಮ ಹಿಡ್ದು ಮಾಗಣೆ ಹಾಪುಂಡು ಮಾಗಣೆ ಗೋರಿ ಬಳ್ಳಾಲೆ ಎಪ್ಪುವೆ ಮಾಗಣೆ ಹಿಡ್ದು ಬೊಕ್ಕ ಅವು ಸೀಮೆ ಹಾಪುಂಡು ಸೀಮೆ ಗೋರಿ ಅರಸೆ ಎಪ್ಪುವೆರು. ಅಂಚನೆ ಗ್ರಾಮಗು ಊರುಗು ಗುತ್ತುದ ಬೂಡು ಗುತ್ತು ಅಂಚಿನ ಪುರ ಅಧಿಕಾರಲು ಉಪ್ಪುಂಡು. ಗುತ್ತು ಬರ್ಕೆ ಬೂಡು ಬಾವ ಅಂಚನೆ ಪರಾಡಿ ಇಂಚಿನ ಪುರ ಕೆಲವು ವ್ಯವಸ್ಥೆಯಲ್ಲಿ ಇತ್ತುಂಡು. ಆ ವ್ಯವಸ್ಥೆಲೆಗ್ ಅವಿತನೇ ಆಯ್ನಂಚಿನ ಕೆಲವು ರೆಸ್ಪಾನ್ಸಿಬಿಲಿಟಿಲಿ ಇತ್ತುಂಡು ನಮ್ಮ ತುಳುನಾಡು. ಅಂಚಾದು ಒಂಜಿ ಭಾರಿ ಗಟ್ಟಿದ ಸಿಸ್ಟಮ್ ಇತ್ತಿನಂಚಿನ ಒಂಜಿ ಜಾಗ ಮೂಲು ನೇರ ಆಳ್ವಿಕೆ ಪಂದಿತ್ತುಜಿ. ಅರಸೆರೆಡ್ದು ತಿರ್ತು ಬಳ್ಳಾಲನಕುಲು ಬತ್ತೇಡ ಬಳ್ಳಾಲನಕಲ್ ಹಿಡ್ದು ತಿರ್ತು ಕೂಡ ಕೆಲವು
ಐಡ್ದು ತಿರ್ತು ಕೂಡ ಕೆಲವು ಅಂಚ ಅಂಚ ಬತ್ತದು ಜಾತಿ ಅಂತ ಮುಟ್ಟ ಬತ್ತದು ಜಾತಿಡೋರಿ ಗುರಿಕಾರ್ಯ ಲೆಕ್ಕ. ಸೊ ಇಂಚಿನ ಒಂಜಿ ವ್ಯವಸ್ಥೆಲು ನಮ್ಮ ತುಳುನಾಡು ಇತ್ತುಂಡು. ಅಂಚಾದ ತುಳುನಾಡ್ದ ಇತಿಹಾಸನು ಕೂಡ ಪಿರ ಕಟ್ಟುನಂಚಿನ ಬೇಲೆಲು ಆವಡು. ತುಳುನಾಡ್ದ ಇತಿಹಾಸನು ಪಿರ ಕಟ್ಟುನು ಖಾಲಿ ರಾಜರ್ನ ಒಂಜಿ ಇತಿಹಾಸ ಅತ್ತು. ಮುಲ್ತ ಸಾಮಾಜಿಕ ಇತಿಹಾಸದ ಬಗೆಟ್ ನಮ್ಮ ಕಟ್ಟುನಂಚಿನ ಬೇಲೆಲು ಆವಡು. ಇತ್ತೆ ತುಳುನಾಡ್ದ ಪೊರ್ಂಜೋಲ್ನ ವಿಷಯಗ್ ಬತ್ತಂಡ, ಪೊನ್ನುಲ್ನ ವಿಷಯಡ್ ಬತ್ತಂಡ. ತುಳುನಾಡು ಆಳ್ವಿಕೆ ಮಲ್ತಿನಾತ್ ರಾಣಿನಕುಲು ಆಳ್ವಿಕೆ ಮಲ್ತಿನಾತ್ ರಾಜರ್ನಕುಲ್ಲ ಮಲ್ತುಪ್ಪಯರು. ಒಂಜೊಂಜಿ ವಂಶೋಡು ಏತೋ ರಾಣಿನಕುಲು ನೇರ ಆಳ್ವಿಕೆ ಮಲ್ದಿನ ಉಂಡು. ಅಂಚೆನೆ ತುಳುನಾಡದು ಪೊನ್ನುನಕುಲಿಗಿತ್ತಿನಂಚಿನ ಅಧಿಕಾರ ಬೇತರಿ ಜಂಡು ಮಸ್ತ್ ಕಮ್ಮಿ. ನಮ್ಮಲ್ಪ ಪೊನ್ನುನಕುಲು ಯುದ್ಧಗು ಪೋತಿನಲ ಉಂಡು. ಅವು ಖಾಲಿ ರಾಜರ್ನಕುಲುಂದತ್ತು ಸಾಮಾನ್ಯ ಜನಸಾಮಾನ್ಯ ಜಾತಿ ವರ್ಗದ ಕುಲ್ಲ ಪೊಂಜೋನಕುಲು ಯುದ್ಧಗು ಪೋತಿನಂಚಿನ ಉದಾಹರಣೆಲು ಉಂಡು. ಗುತ್ತುದು ಪೊಂಜೋನಕುಲು ಯುದ್ಧ ಪೋತಿನ ಉದಾಹರಣೆಲು ಉಂಡು. ಇಂಚಿನ ಮಸ್ತ್ ಕಥೆಕುಲು ಉಪ್ಪುಂಡು. ಪೊಂಜೋನಕುಲು ಬೇರೊಗು ಪೋತಿನ ಉದಾಹರಣೆಲು ಪೂರ ನಮಕ್ ನಮ್ಮ ಪಾಡ್ದನ್ಲೆಡ್ ತಿಕ್ಕುಂಡು. ಈ ವ್ಯವಸ್ಥೆ ನಮಕಿತ್ತುಂಡು. ಪೊಂಜೋವೆಗ್ ಒಂಜಿ ಕಣನನ್ನು ಬುಡ್ದು ಕುಡೊಂಜಿ ಕಣನನ್ನು ಕುಣೊಂಜಿ ಆನನ ಅಂಜೋಯನು ಮದ್ಮ್ಯಾಪಿನಂಚಿನ ಅವಕಾಶಲ ಇತ್ತುಂಡು ನಮ್ಮ ತುಳುನಾಡುಡು. ಕಣನೆ ಸಹಿತುಂಡ ಕುಡೊಂಜಿ ಮದ್ಮ್ಯಾಪಿನಂಚಿನ ಅವಕಾಶಲ ಇತ್ತುಂಡು ನಮಕ್. ಈತ್ ಪೂರ ನಮ್ಮ ವ್ಯವಸ್ಥೆ ನಮ್ಮ ಸಿಸ್ಟಮ್ ಉಂದೆತ ಬಗೆಟ್ ನಮ್ಮ ಜನಕುಲೆಗ್ ತೆರೆದಿತ್ತಿಜಿ. ನಮ್ಮ ಏತ್ ಅಡ್ವಾನ್ಸ್ ಆದಿತ್ತ ಒಂಜಿ ಕಾಲೋಡು ಪಂದ್ ನಮ್ಮ ಜನಕುಲೆಗ್ ನನಲ ತೆರೆದಿಜಿ. ಅಂಚಾದ್ ತುಳುನಾಡ್ದ ಇತಿಹಾಸನು ಕಟ್ಟುನಂಚಿನ ಬೇಲೆಲು ನನದ ಜವನೆ ರಂಡಲ ಮಲ್ಪೊಡು. ಈ ಇತಿಹಾಸ ಮೂಲ ಇತಿಹಾಸ ಪಾಡ್ದನ ಆಧಾರಿತವಾದು ಉಪ್ಪೊಡು. ಪಾಡ್ದನೋಡು ನಮಕ್ ಬರ್ಪಿನಂಚಿನ ಕೆಲವು ಸಂಗತಿನ ನಮ್ಮ ಪೆಜ್ಜಿದು ಅವೆನ್ ನಮ್ಮ ನೇಯ್ದು ನಮ್ಮ ಅವೆನ್ ಇತಿಹಾಸ ರೂಪೋಡು ಕಟ್ಟೋಡು. ಇಂಚಿನ ಬೇಲೆಲು ನನಲಾತ ಆವೋಡು ನಮ್ಮ ತುಳುನಾಡ್ದ ಮಟ್ಟಗ್. ನನಲಾತಂದತ್ತ ಇಂಚಿನ ಬೇಲೆನೆ ಆತಜಿ ಒಂಜಿ ಮಲ್ಲ ಮಟ್ಟದ ಮೂಲ ಇತಿಹಾಸನು ಬರೆಪಿನಂಚಿನ ಆವೋಡು. ಇತ್ತ ಕೆಲವು ಮೂಲ ಜಾತಿದ ಕಲಿನ್ ಪತದು ಖಾಲಿ ಜಾತಿದ ಇತಿಹಾಸ ಒಡ್ಡೇಲಿ ನಮಕ್ ಇಡೀ ತುಳುನಾಡ್ದ ಇತಿಹಾಸ ತಿಕ್ಕುಂಡು. ತುಳುನಾಡದ ಜಾತಿಲು ಎಂಚಾಯ ಒಂಜಿ ಜಾತಿ ಎಂಚ ಬತ್ತನು ಕುಡೊಂಜಿ ಜಾತಿ ಎಂಚ ಬತ್ತಂಡು ಅವು ವೃತ್ತಿ ಆಧಾರಿತವಾದ ಜಾತಿಲಾಯನ ಅಂಚಂಡ ನಮ್ಮ ಬರಿ ಕುಲುದಾದ ಬರಿ ಪಂಡದಾದ ಬರಿ ಸಿಸ್ಟಮ್ ಉಪ್ಪುನಂಚಿನ ಸಿಮಿಲಾರಿಟೀಸ್ ಇತ್ತೆ ಒಂಜಿ ಜಾತಿದ ಇತ್ತಿನಂಚಿನ ಬರಿ ಕುಡೊಂಜಿ ಜಾತಿಡ್ ಎಂಚಿನೆಕ್ ತಿಕ್ಕೊಂಡು. ಅಂಚನೆ ಕೆಲವು ಮೂಲಸ್ಥಾನಗಳು ಪಂದುಂಡು. ನಾಗ ಮೂಲಸ್ಥಾನ ಒಂಜೇ ಮೂಲಸ್ಥಾನಗೂ ಮಸ್ತ್ ಜಾತಿದ ಕೊಲ್ ಬೋಪಿನ ತೂತ, ಒಂಜೇ ಆಲಡೆಗ್ ಮಸ್ತ್ ಜಾತಿದ ಕೊಲ್ ಪೋಪಿನ ತೂತ. ಅವು ನಮ್ಮ ಆದಿ ಮೂಲ ಅಂದ ನಮ್ಮ ಪನ್ಪ. ಒಂಜಿ ಮಸ್ತ್ ಜಾತಿದ ಕಲೆಗ್ ಒಂಜಿ ಆದಿ ಮೂಲ ಎಂಚ ಉಪ್ಪುನು. ಇಂಚಿನ ಪೂರ ವ್ಯವಸ್ಥೆಯಲ್ಲಿ ನಮ್ಮ ತೂವೊಂದು ಬರೋಡು. ತುಳುನಾಡ್ದ ಜಾತಿ ಪದ್ಧತಿದ ವ್ಯವಸ್ಥೆ ಎಲ್ಲ ಅಂಚನೆ ಈ ಮೇಲು ಕೀಳು ಪನ್ಪಿನ ಬತ್ತಿನಿ ಮಸ್ತ್ ಬೊಕ್ಕ ಅಂದ ಪನ್ಪೇರು. ಇತ್ತೆ ನಮ್ಮ ಕೊರಗತನಿಯನ ಕತೆಟ್ಲ ನಮ್ಮ ತೂವರೆ ಪೋಯಡ ಬಿರುವ ಜಾತಿದ ಮೈರಕ್ಕೆ ಬೈದದ್ದಿ ಕೊರಗತನಿಯನ ತಾಂಕುನ ವಿಷಯ ಬರ್ಪುಂಡು. ಅಂಚೊಪ್ಪುನಗ ಅವಳು ಮೇಲು ಕೀಲು ಇತ್ತುಂಡ ಅವಳು ತಾಂಕುನ ವ್ಯವಸ್ಥೆ ಇತ್ತುಜಿ. ಮುಗೇರ್ಲೆನ ಕತೆಟ್ಲ ದೇವಿ ಬೈದೆತ್ತಿ ಬೊಕ್ಕ ಸೊನ್ನೆ ಸೋಮು ಬೈದೆತ್ತಿನ ಕುಲು ಅಕಲೇನ್ ತಾಂಕುನ ವಿಷಯ ಬರ್ಪುಂಡು. ಇಂಚ ಕೆಲವು ನಮಕ್ ಕತೆಕುಲು ತಿಕ್ಕೊಂಡು ಬೇತೆ ಬೇತೆ ಜಾತಿದ ಕುಲು ಸೌಹಾರ್ದ ತೀಡಿತ್ತಿನಂಚಿನ ವ್ಯವಸ್ಥೆಲು ತಿಕ್ಕುಂಡು ನಮಕ್. ಮಸ್ತ್ ಕತೆಕುಲು ನಮ್ಮ ಸಾಂಸ್ಕೃತಿಕ ವೀರನ ಕತೆಕುಲು ಹೆಚ್ಚಿನೆಟ್ಟು ಅಂಚಿನನೇ ಒಪ್ಪುನು. ತಿರ್ತು ಜಾತಿರು ಪುಟಿನ ಕಲೆನ ವ್ಯವಸ್ಥೆಡು ಮೆತ್ತು ಜಾತಿದ ಕುಲು ತಾಂಕದು ಅಂಡ ಅವೇ ವ್ಯವಸ್ಥೆ ಅಕಲೆಗ್ ಅನ್ಯಾಯ ಮಲ್ತದು ಕಡೆಕ ಅನ್ಯಾಯದ ವಿರುದ್ಧ ಅಕುಲು ದುರಂತವಾದ ಅಂತ್ಯ ಐನಂಚಿನ ಏತೋ ಕತೆಕುಲು ನಮ್ಮ ತುಳುನಾಡ್ದ ಇತಿಹಾಸಡು ಉಂಡು. ಅಂಚಾದ ನಮಗ್ ತೂನಗ ಜಾತಿ ನೀತಿ ಪನ್ಪಿನವು ಆ ಲೆವೆಲ್ಡು ಒಂಜಿ ಎತ್ತುಜಿ ಅವು ಪೂರ ಬೊಕ್ಕ ಬತ್ತಿನಿ ಇಂದುಂಡು. ಹಬ್ಬಕ್ಕನ ವಿಷಯಡೆ ಯಾನು ಪಂಡ್ರೆ ಪೋಯ ಹಬ್ಬಕ್ಕನ ಕಾಲೋಡು ಕುಡೊಂಜಿ ಮಲ್ಲ ವಿಷಯ ಆದಿತ್ತುಂಡು. ಬ್ರಾಹ್ಮಣರೆಗ್ಲ ಲಿಂಗಾಯತರೆಗ್ಲ ಆಯ್ನಂಚಿನ ಒಂಜಿ ಲಡೈ. ಆ ಲಡೈಡ್ ಅವು ಒಂಜಿ ವ್ಯವಸ್ಥೆದ ಲಡೈ ಪಂಡ ಅವು ಅದಗ ವೀರಶೈವನ ಕುಲು ಒಂಚೂರು ಅಡ್ವಾನ್ಸ್ಗ್ ನಮ್ಮ ತುಳುನಾಡಿಗೆ ಬತ್ತಿನಂಚಿನ ಪೊರ್ತುಡು ಲಿಂಗಾಯತರೆಗ್ಲ ಬ್ರಾಹ್ಮಣರೆಗ್ಲ ನಡೆದಿನಂಚಿನ ಒಂಜಿ ಮನಸ್ತಾಪದ ವಿಷಯ. ಅವಲ ಹಬ್ಬಕ್ಕನ ಕೋರ್ಟ್ಗ್ ಬೈದಿತ್ತಂಡು. ಅದಗ ಹಬ್ಬಕ್ಕ ಎಂಚಿನ ಮಲ್ದಿತ್ತೇರು ಪಂಡ ಬೇತೆ ಬೇತೆ ರಾಜ್ಯದ ತೆರಿದಿನ ಕಲೆನ ಅಡೆಗ್ ತರ್ಪಾದ್ ಅವೇನು ಐಕ್ ನಿರ್ಣಯಲೇನು ಪೂರ ಕೊರ್ದಿತ್ತೇರು. ಇಂಚಿನೊಪ್ಪುನ ವ್ಯವಸ್ಥೆಲು ನಮಕ್ ಮಸ್ತು ಇತಿಹಾಸೋಡು ತಿಕ್ಕೊಂಡು ಒಂದು ನಮ್ಮ ನಿಜವಾಯಿನ ಇತಿಹಾಸ ಆ ನಿರ್ಣಯಲು ಎಂಚ ಬತ್ತಂಡು ಇಂಚಿನ ಇತಿಹಾಸನು ಕಟ್ಟುನಂಚಿನ ಬೇಲೆ ನಮ್ಮ ತುಳುನಾಡು ನನಲಾತ್ ಆವಡು ಪನ್ಪಿನ ಒಂಜಿ ವಿಷಯ. ನನ್ನ ದುಂಬುದ ಎಪಿಸೋಡು ಇಂಚಿನ ಒಂಜಿ ಕೆಲವು ಇಂಟ್ರೆಸ್ಟಿಂಗ್ ಇತಿಹಾಸದ ವಿಷಯಲೇನು ಪತ್ತೊಂದು ಬರ್ಪ ಆತೆ ಅತಂದೆ ಮಸ್ತ್ ಜನ ನಮ್ಮಡೆಗೆ ಏನೊಂದುಲ್ಲೇರು ಈ ದೈವದ ಸ್ಟೋರಿಲೇನು ಪನೋಡು ಬಬ್ಬು ಸ್ವಾಮಿನ ಸ್ಟೋರಿ ಪನ್ಲೆ ಎಂದು ಪನೊಂದುಲ್ಲೇರು. ಬಬ್ಬು ಸ್ವಾಮಿನ ಸ್ಟೋರಿನ್ಲ ಪನ್ಪೇಯನ್ ಅಂಡ ಬಬ್ಬು ಸ್ವಾಮಿನ ಸ್ಟೋರಿ ಪನೋಡು ದುಂಬು ಐತೆ ದುಂಬುದ ಜನ್ರೇಷನ್ ಆರ್ನ ಅಪ್ಪೆನ ಸ್ಟೋರಿ ಆರ್ನ ಅಜ್ಜಿನ ಸ್ಟೋರಿ ಆರ್ನ ಅಜ್ಜಿನ ಅಪ್ಪೆನ ಸ್ಟೋರಿ ಅಲ್ತದ್ದು ಶುರುವಾಪುಂಡವು. ಅವು ಖಾಲಿ ಒಂಜಿ ಎಲ್ಲಿಯ ಒಂಜಿ ಎಪಿಸೋಡ್ ಪನ್ಪಿನ ಅಂಚಿನ ಸ್ಟೋರಿ ಅತ್ತು ಭಾರಿ ಮಲ್ಲ ಸ್ಟೋರಿ ಅವು.
ಅಂಚಾದ ಅವೆನ್ಲ ಪನ್ಪೆ ಅವೇಕ್ ನಮ ಯಾನ್ ಎನ್ನ ಮೂಲ ಉದ್ದೇಶ ದಾದ ಪಂಡ ಒವ್ವೇ ಒಂಜಿ ಕಥೆನ್ ಪನ್ನಾಗ ಅವೇಗ ಒಂಜಿ ಐತಿಹಾಸಿಕವಾದ ಅವೆನ್ ಕೊನೊಡು ಐತಿಹಾಸಿಕ ಸಂಗತಿಲೇನ ಇವೇಕ್ ಗೋಡ್ಯಾ ಒಂದು ಭಕ್ತದು ಪನೊಡು ಪನ್ಪಿನ ಉಂಡು ಅಂಚಾದ ಡಿಲೇ ಮಲ್ತೊಂದುಲ್ಲೆ ಮಸ್ತ್ ಜನ ಬೆರ್ಮೇರ್ನ ಬಗೆಟ್ ಪನ್ಲೆ ಎಂದು ಪನೊಂದುಲ್ಲೆರ್ ಬೆರ್ಮೇರ್ನ ಬಗೆಟ್ಲ ಪನೋಡು ಆಪುಂಡು ಬೆರ್ಮೇರೆನಿಗ್ ಅರೆನನೆ ಆಯಿನಂಚಿನ ಒಂಜಿ ಕಥೆಕುಲುಂಡು ಒರಿ ಒಂಜೊಂಜಿ ರೀತಿ ಕಥೆಕುಲು ಪನ್ಪೇರು ಪಂಡ ಒಂಜೊಂಜಿ ಪಾಡ್ದನದ ಆಧಾರಿತವಾದ ಒಂಜೊಂಜಿ ಉಂಡು ಇತ್ತೆನ್ ಕೋಟಿ ಚೆನ್ನೈರ್ನ ಪಾಡ್ದನಗು ಪೋಯೆಡ ಅವ್ಲು ಮೂಲದ ಬೆರ್ಮೇರ್ ಉದಿಚಿನಂಚಿನ ಕತೆ ಬರ್ಪುಂಡು ಐರ್ದು ಬೊಕ್ಕ ನಮಕ್ ಕೇಂಜವ ಪಕ್ಕಿಲೆನ ಕತೆ ಬರ್ಪುಂಡು ಕೇಂಜವ ಪಕ್ಕಿಲೆರ್ದು ಬೊಕ್ಕ ನಮಕ್ ಎಕ್ಕಸಾಲೆರ್ ಬೊಕ್ಕ ದೆಯ್ಯಾರುನ ಮಗೆ ಕುಮಾರೆ ಬೆರ್ಮೆ ಆದು ಕೂಡ ಬೆರ್ಮೇರು ಕುಲ ಕುಮಾರೆ ಆದು ಪುಟ್ಟು ನಂಚಿನ ಕತೆ ಬರ್ಪುಂಡು ಇಂಚಿನ ಕತೆಕುಲುಂಡು ಅವೆನ್ಲ ನನ್ನ ದುಂಬುಗು ಪನ್ಕ ಇಂಚ ಕೆಲವು ವಿಷಯಡು ನಮಕ್ ನಮ್ಮ ಇತಿಹಾಸದ ವಿಷಯಡು ತುಳುನಾಡ್ದ ಇತಿಹಾಸದ ವಿಷಯಡು ಆಯ್ನಾತ್ ಈ ಚಾನಲ್ಡ್ ನನಲಾತ್ ತೆರಿಪಾವುಡು ಪನ್ಪಿನ ಒಂಜಿ ಉಮೇದು ಉಂಡು ಅಂಚಾದಿನ ಒಂಜಿ 10ನೇ ಎಪಿಸೋಡುಗು ಬತ್ತು ಎತ್ತದ ನನಲಾತ್ ಎಪಿಸೋಡ್ ಮಲ್ಪರೆ ನಿಕಲ್ನ ಸಪೋರ್ಟ್ ಎಂಕಲೆಗ್ ಬೋಡು ಪಂದಕ್ಕೆ ಏನೊಂದು ಈತ ಎಪಿಸೋಡನು ಇಡೆಗೆ ಮುಗಿತೊಂದುಲ್ಲೆ ಸೊಲ್ಮೇರು.